ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕೋಡೆ ಮದ್ವೆ ಕೋದಿತ್ತೈತೆ ಇನ್ನು ಅವೇ ಮದ್ಮೆದ ರಿಸೆಪ್ಷನ್ ಫಂಕ್ಷನ್ಗೆ ಪಿದಾರ್ದ ಐತೆ ಗಂಟೆ 8:10 ಆತನ ಟೈಮು ನಮ್ಮ ಪಿದಾರ್ದ ಸೊ ಬಲ ಏನಿತ್ತು ವಿಡಿಯೋ ಶುರು ಮಾಡ್ತಿದ್ದ ಒಂದು ಔಟ್ಫಿಟ್ ತೂತಾರೆ ತನಿಷ್ ಇಂಚ ಬಿದ್ದಾರ್ದೆ ಸೇ ಹಾಯ್ ರಿಸೆಪ್ಷನ್ ಹಾಲಿಗೆ ಬತ್ತು ಮುಟ್ಟಿಯೇ ಓ ಹಾಲಿಡ್ ಇತ್ತೀನಿ ರಿಸೆಪ್ಷನ್ ಅಂದ್ರೆ ನಿಕುಲ್ ಆಲ್ರೆಡಿ ವೀಡಿಯೋ ತೂ ಒಂದು ರಂಚಾದಿ ಅಂದಲ್ಲ ಸ್ಪೆಷಲ್ ಆದ ಮೆನ್ಷನ್ ಮಲ್ಪುಜಿ ಮೂಲ್ ಬನ್ನಾಗ ಹಾಕಲ್ಲ ಕೇಕ್ ಕಟ್ಟಿಂಗ್ ಆಲ್ರೆಡಿ ಆದಿತ್ತಂಡು ಸೊ ಕೇಕ್ ಕಟ್ಟಿಂಗ್ ಆಯ್ಬೋಕ ಕೆಲವೊಂಜಿ ಕ್ರಮ ಮಾತಾ ಇತ್ತಂಡು ಅವು ಆಯ್ಬೋಕ ಬ್ಯೂಟಿಫುಲ್ ಆಯ್ನ ಕೆಲವೊಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತಂಡು ಅವೇನು ನಾನು ಒಂದು ಚೂರೇ ವೀಡಿಯೋ ಮಲ್ತೆ ಬಟ್ ನಿಕುಲ್ ವಿತೌಟ್ ಮ್ಯೂಸಿಕ್ ತೂ ಒಂದು ವಿತ್ ಮ್ಯೂಸಿಕ್ ಪಾಂಡ ದಾದಾಪುಣ ನಿಕಲಿಗೆ ಗೊತ್ತುಂಡತೆ ಅಂಚಾದು ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಆಯ್ಬೋಕ ಮಾತೆಲ್ಲ ಕ್ಯೂಟ್ ಉಂತದು ಕಪಲಿಗೆ ವಿಶ್ ಮಲ್ಪರೆಗೆ ಇತ್ತಂಡು ಎಲ್ಲ ಸ್ಟೇಜಿಗೆ ಪೋಯಿ ವಿಶ್ ಮಲ್ತೆ ಅವು ಆಯ್ಬೋಕ ಪಿರೋಂಜೆ ಕ್ಯೂಟ್ ಉಂತಾರೆ ಇತ್ತು ಓ ಪಂಡ ವನಸ್ದ ಕ್ಯೂ ಅಲ್ಪಲ ಪೋದು ಕ್ಯೂಟ್ ಉಂತದು ವನಸ್ ಮಾತ ಮುಗಿತದು ಯಾನ್ ಹಾಲಿಡೇ ಒಂಜಿ 10-15 ಮುಟ ಕುಲ್ದು ಟೈಮ್ ಸ್ಪೆಂಡ್ ಮಲ್ತೆ ದಾಯ್ ಪಂಡ ನಮ್ಮ ಲೈಫ್ ಪ್ರತಿದಿನಲ ಪ್ರತಿ ಒರಿಯನ್ಲ ಮೀಟ್ ಮಲ್ಪರೆಗೆ ಆಪುಜಿ ಸೊ ಅಪ್ಪಗ ಇಂಚಿನ ಫಂಕ್ಷನ್ ಇಡ್ ಮಾತ ಆಕುಲ್ ತಿಕ್ಕುವೇರ ಅಕಲ್ನೊಟ್ಟು ಕುಲ್ದು ಪಾತೆರ್ದು ಟೈಮ್ ಸ್ಪೆಂಡ್ ಮಲ್ಪೊಡು ಬೊಕ್ಕೆಂಕುಲ್ ಅಲ್ಪರ್ದು ಪಿದಾಡಿಯ ಅಟ್ ಲಾಸ್ಟ್ ಒಂದೇನ ಮಾಮ ಬೊಕ್ಕ ಮಾಮಿ ಎನ್ನ ಹಸ್ಬೆಂಡ್ ಅಲ್ಪ ಪಿರಾವ್ದುಲ್ಲೇರಿಗೆ ಫೋಟೋ ವೀಡಿಯೋಸ್ ಇಷ್ಟ ಇಜ್ಜಾವೆ ಹಾಯ್ ಗುಡ್ ಮಾರ್ನಿಂಗ್ ನೆಕ್ಸ್ಟ್ ಡೇ ಒಂದು ಇತ್ತೆ ಲೇಟ್ ಆದ ಆ್ಯಕ್ಚುಲಿ 9:35 ಆತಂಡು ಟೈಮು 9:35 ಆಯ್ತು 9:45 ಆತಂಡು ಇತ್ತೆ ಮಾತ್ರ ಶುರು ಮಲ್ಪೊಡು ಇಜಿಂದ ದದಾಂಡಲ ಅರ್ಧ ಬೇಲೆ ಆದಕ್ಕೂ ನನ್ನ ಕಜುಪು ರೆಡಿ ಮಲ್ಪೊಡು ಒಂಜಾತು ಬಾಜನ ಬೂರ್ದು ಅವೇನು ಮಾತ್ರ ರೆಡಿ ಮಲ್ಪೊಡು ಫ್ರಿಡ್ಜಿಗೆ ಪತ್ಪೆ ಸೊಪ್ಪುಂಡು ಒಂಜಾತು ಪತ್ಪೆ ಸೊಪ್ಪುಂಡು ಆಯ್ತು ಒಂಜಿ ಕಟ್ಟಿ ಅವು ನಾನು ದೆತ್ತದು ಒಂಜಿ ಪತ್ಪೆ ಸೊಪ್ಪುದ ಸಾಂಬಾರು ಮಲ್ಪೊಡು ಸೈಡಿಗೆ ದಾದ ಮಲ್ಪೊಡು ಗೊತ್ತುಜಿ ದಯಪಂಡ ತನಿಷಿಗೂ ರಜೆ ಇತ್ತಿನ ಕಾರಣ ಸೈಡ್ಸಿಗೆ ದದಾಂಡಲ ಬೋರ್ಡ್ ಆಯ್ತು ಕೋಡೆ ಬಟಾಟೆ ಮುರಿದು ಕೊರಿಯೆ 1 ಗಂಟೆ ಕೊಡೋದು ಟಿವಿದ ಎದ್ದು ಬಟಾಟೆ ಮುರಿದು ಕೊರಿಯೆ ನೀರು ಮಾತ್ರ ಚಲ್ಲಿ ಒಟ್ಟು ಬಟಾಟೆ ಬೋರ್ಡು ಒಂದು 1 o'clock ಆಯ್ ಬುಕ್ಕ ಆಯ್ಗೋಸ್ಕರ ಬಟಾಟೆ ಮಂತಿದೆ ಎಂಕುಲು ಕೊಡೆ ಲಂಚ್ ಫಿನಿಶ್ ಮಲ್ಪನಾಗ 1:30 ಬೊಕ್ಕ ಕುಲ್ಲಿನಿ ಎಂಕುಲು 2 o'clock ಮುಟ ಆತನ ಮಾತ ಕಿಚನ್ದ ಮಾತ ಬೇಲೆ ಅನ್ನಾಗ ಅಂಚ ಇತ್ತೆ ಸಾಂಬಾರು ಮಲ್ಪೊಡು ಲೇಟ್ ಆಡಿನಿ ಕೆಲಸ ಶುರು ಮಲ್ಪನಾಗ ಕ್ವಿಕ್ ಆದ ಸಾಂಬಾರು ಮಲ್ತಿದ್ರೆ ಸೈಡ್ಗೆ ಬೇತೆ ದಾದ ಮಲ್ಪೊಲಿ ಆಯ್ಗೆ ಬೇತೆ ತರಕಾರಿ ಪಲ್ಯ ಮಾತ್ರ ಇಷ್ಟನೇ ಇಚ್ಚಿ ತೂರ್ದ ದಾಂಡಲ ಒಂಜಿ ಮಲ್ಪೊಡಿಜಿ ನಾ ಬೀನ್ಸ್ ನಾನು ಬೀನ್ಸ್ದ ಪಲ್ಯ ಮಲ್ಪೆ ಆಯ್ತಿನ ಪೂಜೆ ಆಯ್ಗೆ ಬೊಕ್ಕ ತೂಕದಾದ ಅಂತ ಸದ್ಯಕ್ಕೆ ನಮಕ್ಲ ಬೋಡತ್ತೆ ಪಲ್ಯ ಗಿಲ್ಯ ಮಾತ ಅಂಚ ಸೊಪ್ಪು ಸಾರದ ಸಾಂಬಾರು ಪಲ್ಯ ಡಿಸೈಡ್ ಆತುಜಿ ಕ್ವಿಕ್ ಆದಿನಿತ ಬೇಲೆನ ಶುರು ಮಲ್ಪುಗ ಮಸ್ತ್ ಬೇಲೆ ಉಂಟು ಕ್ವಿಕ್ ಆಗಿ ಸ್ಟಾರ್ಟ್ ಮಾಡ್ತೆ ಸಮದ ಡೇ ಒಂಜು ದಿನ ಕಂಪ್ಲೀಟ್ ಆದ ವೀಡಿಯೋ ಮಲ್ತಿನೇ ಜೀತೆ ಆಯ್ತು ನೆಕ್ಸ್ಟ್ ಡೇ ಒಂಜು ದಿನ ಕಂಪ್ಲೀಟ್ ಆದ ಬುಡ್ದು ಅವಾಯ್ ಬುಕ್ಕದ ಮನದಾನಿ ಇತ್ತೆ ಬಯ್ಯ 6 ಗಂಟೆಗೆ ನಾನು ವೀಡಿಯೋ ಮಲ್ತೊಂದುಲ್ಲೆ ಎಂಕುಲ್ ಆ್ಯಕ್ಚುಲಿ ಮಾತೆಲ್ಲ ಮುಲ್ಪ ಪ್ರೊಸೆಷನ್ಗೆ ಆತೊಂದುಲ್ಲ ಪ್ರೊಸೆಷನ್ ಬರ್ಪುಣೀನಿ ಎಂದು ಪಂತೇರು ಟೈಮಿಂಗ್ ಸರಿಯಾದ ಗೊತ್ತುಜಿ ಬಟ್ ಎಂಕುಲೇನಿಯ 4 ಗಂಟೆಗೆ ಬರ್ಪುಣೊಂದು 4 ಗಂಟೆ ಆದ 5 ಗಂಟೆ ಆದ 6 ಗಂಟೆ ಆದ 6 ಗಂಟೆ ಆತನಿತ್ತೆ 6 ಗಂಟೆ ಆಂಡಲ್ಲ ಪ್ರೊಸೆಷನ್ ನನ್ನೆಲ್ಲ ಬೈದುಜಿ ಬರ್ಪುಣನ್ ಗೊತ್ತು 8 ಗಂಟೆಗೆ ಗೊತ್ತುಜಿ ಆಲ್ರೆಡಿ ಪೊಲೀಸ್ ಮಾತ್ರ ಬತ್ತದ ಮೂಲ ಉಂಟುದೇರು ಸೊ ಡೋರ್ ಓಪನ್ ಮಲ್ತದ್ದು ಕಾತೊಂದಿಲ್ಲ ದಾದ ಪ್ರೊಸೆಷನ್ ಅಂದ್ರೆ ನಿಕಲಿಗಿತೆ ಗೊತ್ತಾಪು ಅಂತೆ ಕೊಡ್ತು ವೀಡಿಯೋ ಹ್ಯಾಂಗ್ ಶೇರ್ ಮಲ್ಪೈತೆ ತೂಲೆ ಬೊಕ್ಕ ಪ್ರೊಸೆಷನ್ ಆಯ್ ಬೊಕ್ಕ ಕ್ವಿಕ್ ಆದ ಪಿದಾಟು ದೂರನ ಪೋಂದುಲ್ಲ ದೂರ ಪಂಡ ಟೆಂಪಲ್ಗೆ ಟೆಂಪಲ್ಗೆ ದಾದ ಕತೆ ನಿಕುಲೇ ವೀಡಿಯೋ ತಗೊಂಡ್ಕೊಂಡ ಗೊತ್ತಾಪನು ಸದ್ಯಾಗಿತ್ತೆ ವೇಟಿಂಗ್ ಫಾರ್ ಪ್ರೊಸೆಷನ್ ಬತ್ತು ನಲೆ ಪೂರ ಕಾತೊಂದುಲ್ಲೆ ಪ್ರೊಸೆಷನ್ಗೆ ಬರೋದುಂಡು ಪ್ರೊಸೆಷನ್ ಡೊಂಗರ್ ಕೆರೆತ ವೆಂಕಟರಮಣ ದೇವಸ್ಥಾನದ ದೇವೇರಿತೆ ಪೋಂದುಪುನ್ ಬರ್ಪೆರು ತುಲೆ
ಪ್ರೊಸೆಷನ್ ತೂ ಎರತ ಇತ್ತೆ ನಮ್ಮ ದಾದನ ಒಂಜಿ ಬೇಲೆ ಮಂತೊಂದುಲ್ಲ ದಾದ ಪಂಡ ನಮಕ್ ಒಂಜಿ ಪನಿಷ್ಮೆಂಟ್ ರೈಮ್ಸ್ ತೂವರೆ ಮಂಕಿ ಜಾನಿ ಜಾನಿ ಎಸ್ ಪಾಪ ಪೂರ ರೈಮ್ಸ್ ತೂ ಒಂದು ಲಟ್ಟಿಂಗ್ ಪನಿಷ್ಮೆಂಟ್ ಅತ್ತು ನಮಕ್ಲ ಖುಷಿ ಆಪುಂಡು ನಮಕ್ ಪೂರ ಇಂಚಿನ ರೈಮ್ಸ್ ಪೂರ ತೂವರೆ ಇತ್ತುನ ಬುಕ್ಕುಡ್ ಖಾಲಿ ಚಿತ್ರ ತೂವರೆ ಇತ್ತಿಂದ ದಾಯಪಡೆಂಕಲೆಲ್ಲ ಒಂದು ಸ್ಪೆಷಲ್ ಗೆಸ್ಟ್ ಬೈದರೆ ಏರ್ ಗೊತ್ತುಂಡೆ ಒಲೆ ಮುಳು ಸ್ಪೆಷಲ್ ಗೆಸ್ಟ್ If you wake up, yes, Papa. Telling lies, no, Papa. Let me see. Very interesting. Ansha, yeah, Nana, Pidar, time undu, half an hour time undu, Pidar, 7 o'clock, I need matra. Procession to Yerata, they were matra, Dala, Intuja. ಮಾತಾ ದೇವರೆಂತೂ ಇರತ್ತ ಖುಷಿ ಆಂಡು ಅಂದೇನು ಮನಸ್ಸುಡೆ ದೇವರಂದು ಅಲ್ಪವಾದ ಕೇಳಲೆ ದಾದಂಡದ ಮೋಡಿದ್ದೆ ನಾವು ಓಲಿ ಕುಂತದ ಕೇಳಲ್ಲ ದೇವರ ಬ್ಲೆಸ್ ಮಾಡಿದೆ ನಮ್ಮ ರೈಮ್ಸ್ ತುಕ ಇತ್ತೆ ಇಮೆ ನೋಟ್ಕೊಳ್ಳೋದು ಮಮ್ಮ ಹಾ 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 ಮಮ್ಮ ಮೇಲ್ ಪಿದರ್ದು ಕುಲ್ದ ಎಂಕುಲು ವರ್ಷ 7 ಗಂಟೆ ಅನ್ನಾಗ ತೂಲೆಗೆ ವರ್ಷ ಬರೋಂದುಂಡು ತೋಜುಜಿ ಬಟ್ಟಲೆ ಚಂಡಿ ಆತನ್ ಮಾತ ಮೇರ್ ತುಲ ಕೊಡೆ ಇಜ್ಜಂದ್ ವಾತಾವರಣ ಏತು ತಂಪದುಂಡು ಪಂಡಾಯಿನಿ ದೇವಸ್ಥಾನಕ್ಕೆ ಪೋದು ಬತ್ತಿನೇ ಗೊತ್ತಾಯ್ತು ಈಜಿನ ಏಪ ಒಡೆ ಪೋಂಡಲ ಬೆಗರೊಂದು ಶೆಕೆಟ್ಟು ಪೂರ ಅವು ನನ್ನಲ್ಲ ಸಫಕೇಶನ್ ಆವೊಂದು ಪುಣೆಂಕಲಿಗು ಬಟ್ ಇನಿ ಮಸ್ತ್ ಕೂಲಾದುಂಡು ವೆದರ್ ಬರ್ಸ ಬತ್ತನತೆ ಒಂಚೂರು ಬಟ್ ಗಾಳಿ ಬರ್ಸ ಬತ್ತಂಡು ಬರ್ಸ ಒಂಚೂರೇ ಬತ್ತೀನಿ ಅಂಚಿನದಾಲ ಬರ್ಸ ಬತ್ತಿಜಿ ಬಟ್ ಗಾಳಿ ಮಸ್ತ್ ಚಿಮ ಉಂಡು ಗಾಳಿ ಕೂಲದುಂಡು ದೇವಸ್ಥಾನ ನನ್ನಲ್ಲ ಒಂತೆ ಪೊರ್ತು ಕುಲ್ಲುಗ ಅಂದೆ ಅವೊಂದಿತ್ತು ದಯಪಡ ತಂಪಾದಿತ್ತು ಒಂಜಿ ಥರ ದೇವಸ್ಥಾನ ಕಾರ್ದಿ ಕುಲ್ಲು ಒಂಜಿ ಥರ ಉತ್ಸಾಹ ಬತ್ತಿನ ಫುಲ್ ಎನರ್ಜಿ ಅವೇ ಮನಸ್ಸಿಗೆ ಮಸ್ತ್ ಖುಷಿ ಆಂಡು ಪೋದು ಬತ್ತಿನ ದೇವಸ್ಥಾನಕ್ಕೆ ಪೋದು ಬತ್ತರ ಇರು ಓ ದೇವಸ್ಥಾನಕ್ಕೆ ಪೋಯರ್ದ ಅಲ್ಲ ವೀಡಿಯೋನೇ ಇಚ್ಚಿ ಮಾರೆ ಆಮೇಲೆ ಎಂಡ್ ಮಲ್ತೊಂದುಲ್ಲೇರು ಪಾತಿರೊಂದುಲ್ಲೇರು ಅಂಚ ಮಾತ ಎನ್ನೊಚ್ಚು ದೇವಸ್ಥಾನಕ್ಕೆ ಪೋತಿನ ಆ ವಿಡಿಯೋ ನಾನು ಶೇರ್ ಮಲ್ಪೆ ಬಟ್ ಇನ್ನಿತ್ತ ವೀಡಿಯೋಡತ್ತ ಅವೆ ನಾನು ನೆಕ್ಸ್ಟ್ ವೀಡಿಯೋ ಶೇರ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋಡು ಯಾನು ಓ ದೇವಸ್ಥಾನಕ್ಕೆ ಹೋದಿತ್ತೆ ಅಲ್ಪದಾದ ವಿಶೇಷತೆ ಇತ್ತು ನಾವೇನು ಮಾತಾ ಯಾನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಒಂಚೂರು ಕ್ಯೂರಿಯಾಸಿಟಿ ಉಪ್ಪಡನ್ನು ಎನ್ನ ವೀಡಿಯೋಸ್ ಉಳ್ಳ ನಿಕುಲ್ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ಕಾಪೊಡತ್ತೆ ಐಗೋಸ್ಕರ ಒಂಚೂರು ಕಾಪಲೆ ಬೇಗ ಪಾಡುವೆ ಆ ವೀಡಿಯೋನು ಓಕೆನಾ ಸೊ ಅಂಚ ಇನ್ನಿತ್ತ ಚೂರ್ ಬರ್ಸ ಖುಷಿ ಕೊರೋಡು ತಂಪಾಯಿನ ಗಾಳಿ ಮನಸ್ಸಿಗೆ ಉಲ್ಲಾಸ ಕೊರೋಡು ದೇವಸ್ಥಾನಕ್ಕೆ ಪೋಯ್ ಕೂಡಲೇ ಭಕ್ತಿ ಬತ್ತುಂಡು ಒಂಜಾತು ಮನಸ್ಸಿಗೆ ನೆಮ್ಮದಿ ಅಂದಾಂಡು ಇನ್ನಿತ ದಿನ ಏನ ಇಂಚ ಇತ್ತಂಡು ಸೊ ದಟ್ಸ್ ಆಲ್ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ಕಾತೊಂದು ಪ್ಲೇ ಓ ದೇವಸ್ಥಾನಕ್ಕೆ ಹೋದಿತ್ತೆ ಅಂತ ಗೊತ್ತಾಪುಣ್ಯ ಕಲೆಗೆ ಮಿಸ್ ಮಾಡ್ಕೋಚಿ ಆ ವಿಡಿಯೋನು ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪುಸ್ತಕ ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್